ಮನುಷ್ಯ ಒಂಜಿ ಎಂಚಿತ್ತಿನ ಮನುಷ್ಯ ಎಂಚಿನ ಆಯುರು ಪನ್ಪಿನಕ್ಕೆ ಈ ಮೂಜಿ ತ್ರಿಮೂರ್ತಿಲು ಉದಾಹರಣೆ ಇತ್ತೆ ಕಾರ್ಯಕ್ರಮದ ಕಡೆತ ಅಂತೂ ಬರ್ತಾಯಿತ್ತು. ಈ ಕ್ಲಬ್ದ ಒಂಜಿ ವರದಿ ವಾಚನನು ಕ್ಲಬ್ದ ಸದಸ್ಯರು ಮತ್ತು ಕಾತೊಂದುಲ್ಲೇರು ದಾದ ಮತ್ತು ಮಲ್ದಾನ ವರದಿ ವಾಚನ ಎಂಕಲ್ನ ಖಜಾಂಚಿ ರಾಜ ಅಜಾಂಡ್ ವರದಿ ವಾಚನ ಬೊಕ್ಕ ಇಲ್ಲ ಇಜ್ಜಿ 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 ಅವು ಲಾಸ್ಟ್ಗೆ ನಿಕ್ಲಿನ ಪದಕ ಧಾರಣೆ ಬೊಕ್ಕ ಕವರ್ ಬರ ಬೊಕ್ಕ ಎಂಕ್ಲ ಅಧ್ಯಕ್ಷರು ಕೊಡ್ತಾರೆ. ಎಂಕ್ಲ ಮಲ್ತಿನ ಸಾಧನೆ ವರದಿದ ರೂಪ ತೋಜಾವಡಿ. ನಮಸ್ತೆ ನಮಸ್ತೆ ಪಂಜವತ್ತ ಅಂಜು ರಾಜೇಶ ಎಂಗಲ್ಲ ಖಜಾಂಚಿ. ಈ ವಾರ್ಷಿಕ ವರದಿ ಯಂಗ್ ಫ್ರೆಂಡ್ಸ್ ಬೆಂದೂರು ಯಾರು ರಾಜೇಶ್. ನಮ್ಮ ಕ್ಲಬ್ ಆರಂಭಗೊಂಡು ಇಂದಿಗೆ ಸುಮಾರು 10 ವರ್ಷ ಆಯಿತು. ಪ್ರಥಮ ವರ್ಷದಲ್ಲಿ ನಾವು ದೇವಿ ಮಹಾತ್ಮೆ ಎಂಬ ಪೌರಾಣಿಕ ಯಕ್ಷಗಾನವನ್ನು ಆಡಿಸಿದ್ದೇವೆ. ಅದರಲ್ಲಿ ದೇವಿ ಪಾತ್ರ ನಂದೆ. ಹಾಗೆ ಹಾಗೆ ಮಾತಾಡಿ ಸರಿ ಇರ್ಲಿ, ಬೇಗ ಓದಮ್ಮ, ಬೇಗ ಓದು. ಅಷ್ಟೇ ಅಲ್ಲದೆ ನಮ್ಮ ಸಂಸ್ಥೆಯಿಂದ ಹಲವಾರು ಜನೋಪಯೋಗಿ ಅರ್ಥ ಅರ್ಥ ಜಾಸ್ತಿ ಉದ್ದ ವೈಪೋಚು ದೇವರ್ನಾಗ ಬೈದಿನಕ್ಲೆ ಬಚ್ಚುಂಡು ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡಿದ್ದೇವೆ. ಶಾಲಾ ಮಕ್ಕಳಿಗೆ ಪ್ರತಿ ವರ್ಷ ಕೂಡ ಪುಸ್ತಕ ವಿತರಣೆ ಹಾಗೂ ಕೊಡೆ ಒಡ್ಡೆತ್ತು ನಿನ್ನ ಒಡ್ಡೆ ನಾವು ಜೋಕುಲು ವರದಿ ಯೋಚನೆ ಅನ್ನೋದನ್ನಾಗ ಮಕ್ಕಳ ನರ್ವಸ ಅಂತ ಕೊಡೆ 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 ಒಂಜಿ ಕ್ಲಬ್ ಓರೇ ಕೊರ್ನಾಗ ಆಕಲ ಸಾಧನೆ ಪಂಡಿಜಿನ ಆ ಕ್ಲಬ್ಗೂ ಮರಿಯ ಇಲ್ಲದಲ್ಲ ದುನ್ನದ ವಸ್ತುಂಡ. ಸ್ವಾತಂತ್ರ್ಯೋತ್ಸವದ ದಿವಸ ಮಕ್ಕಳಿಗೆ ಸಿಹಿ ತಿಂಡಿ, ಅಷ್ಟಮಿಗೆ ಅಷ್ಟಮಿ ಉಂಡೆ, ಚೌತಿಯ ದಿವಸ ಕಬ್ಬು, ನಾಗರ ಪಂಚಮಿಗೆ ಗಟ್ಟಿ. ನಾಗರ ಪಂಚಮಿಯ ದಿವಸ ಅದರ ವಿಶೇಷತೆ ಏನು, ನಾಗನಿಗೆ ನಾವು ಯಾಕೆ ಹಾಲು ಎರಿತೇವೆ, ಆ ನಾಗ ಅಂದ್ರೆ ನಾಗ ಉಂಡ ಪ್ರಕೃತಿ ಏನೋರ ಬುಡ್ಬೋಜನ ನಾಗರ ಪಂಚಮಿ ಉಂಡ ಪ್ರಕೃತಿ ಆರಾಧನೆಯನ್ನು ನಮ್ಮ ತುಷ್ಪಾದಿನ ಕಾರ್ಯಕ್ರಮ ಮಲ್ತದೇರಿಂದ ಅಂತೆ ಮೆಡಿಕಲ್ ಕ್ಯಾಂಪ್ ಪ್ರಾಯದವರಿಗೆ ಕನ್ನಡಕ ಕರ್ನಾಟಕದ ಕನ್ನಡಕ ಗೊತ್ತಾ ನೀರಿ ಹೆಂಗಸರಿಗೆ ಹಗ್ಗ ಜಗ್ಗಾಟ, ಗಂಡಸರಿಗೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆ, ಅಂಜೋಲೆಗೆ ಪುರ ಕರದರ್ಪುನ ಸ್ಪರ್ಧೆ ಕರದರ್ಪು ನೆಟ್ಟು ನಮ್ಮ ಆಂಜನಕಲು ಹುಷಾರು ಪುಂಜನಕಲು ಕರುಣ ದಕ್ಕದ ಪೊರ್ಲು ಅಂತ ಕಂಕಣ ಮಾಡಿ. ಅಂತೆಯೇ 2 ವರ್ಷದಿಂದ ಕ್ಲಬ್ಬಿನ ಸದಸ್ಯರು ನಾವೆಲ್ಲ ನಾಟಕವನ್ನು ಆಡಿದ್ದೇವೆ. ಕ್ಲಬ್ದ ಸದಸ್ಯರೇ ಸೇರಿದು ಪ್ರಾಕ್ಟೀಸ್ ಮಲ್ತದ್ದು 1 ತಿಂಗಳು ನಾಟಕ ಮಲ್ದ. ಯಾವುದು ನಾಟಕ ಆಡಿದ್ದೀರಿ ನೀವು? ದಿವಾಕರ ಚಿತ್ರಪುರ ವಿರಚಿತ ಕೊರ್ಪುಂಡ ಕೊರ್ಲೆ ಬೇಗ ಮುಗಿಪುವೆ ಪೊರ್ತಾಂಡು ಈ ನಾಟಕವನ್ನು ಅಭಿನಯಿಸಿದ್ದೇವೆ. ಪ್ರಧಾನ ಶ್ರೀ ಪಾತ್ರ ನಂದೆ. ಈ ವರ್ಷ ನಮ್ಮ ಗೌರವ ಅಧ್ಯಕ್ಷರು ಮೇಲ್ಬರಿತಿನ ಪಬ್ಲಿಕ್ ರೆಕಾರ್ಡ್ ಕೇಶವ ಪದಕ ದುನ್ನೊಂಡ ನೀನು ಓದು. ಈ ವರ್ಷ ಎಂಗಿಲ್ನ ಗೌರವ ಅಧ್ಯಕ್ಷರು ಬರ್ತೀನಿ ನಾಟಕ ಮಲ್ತೊಂದಿಲ್ಲ ಮೆರ್ನೋವಿ ನಾಟಕದ ಪುದರು ಕೊಂಚಾಡಿ ಒಂಜಿ ದಿನ ಸಸ್ಪೆನ್ಸ್ ಥ್ರಿಲ್ಲರ್ಗೆ ಸ್ವಂತ ಕತೆ. ಅಂತೆ ಶಕ್ತಿ ಪ್ರದರ್ಶನ ಅವಮಾನ ಪರಾಭುಜ ಆದಿತ್ಯವಾರ ಓಣಿ ರಿಪೇರಿ, ಬಡವರ ಮನೆ ರಿಪೇರಿ, ಮತ್ತೆ ಐತಾರ ವಾಚಿ ರಿಪೇರಿ,
ಆಚೆ ಬೇರೆ ಇಚ್ಚೆ. ಅದಿಲ್ಲ ಪೊಕ್ಕಡೆ ಕ್ಲಬ್ ಅಂದ್ರೆ ಅದು ನಾವೇನ್ ಮಾಡ್ತೇವೆ ಆದಿತ್ಯವಾರ ಓಡಿ ರಿಪೇರಿ ಮಾಡ್ತೇವೆ, ಮತ್ತೆ ಬಡವರ ಮನೆ ಏನಾದ್ರು ಹಂಚು ಹೋಗಿದ್ರೆ ಹಂಚು ಹಾಕಿಸ್ತೇವೆ. ಈ ಕ್ಲಬ್ಬು ಅಂದ್ರೆ ಅದಕ್ಕೆ ಇರುವುದು, ಜನಸಾಮಾನ್ಯರನ್ನು ಸ್ಪಂದಿಸುವಂತ ಕಾರ್ಯಕ್ರಮ ಇಂಥ ಕ್ಲಬ್ಗಳಿಂದಲೇ ಆಗುದು. ಇಂಥ ಹುಚ್ಚರನ್ನು ತರಿಸಿ ಸನ್ಮಾನ ಮಾಡಿದ್ರೆ ಹೀಗೆ ಆಗುದು. ಇದು ಬೇಗ ಮುಗಿಬಿಡಿ. ಅದಲ್ಲದೆ ನಾವು ಮಕ್ಕಳಿಗೆ ಆಟದ ಗ್ರೌಂಡ್ ಎಲ್ಲ ಸ್ವಚ್ಛ ಮಾಡಿ ಕೊಡ್ತಾ ಇದ್ದೇವೆ. ಮತ್ತೆ ಅವರಿಗೆ ಕಲಾ ಪ್ರತಿಭೆಗೆ ತೋರಿಸಲಿಕ್ಕೆ ವೇದಿಕೆಯನ್ನು ಸಿದ್ಧ ಮಾಡಿ ಕೊಡ್ತಾ ಇದ್ದೇವೆ. ಮತ್ತೆ ಸ್ಥಳೀಯ ಪ್ರತಿಭೆಗಳಿಗೆ ಅವರಿಗೆ ಅವಕಾಶ ಮಾಡಿ ಕೊಡ್ತಾ ಇದ್ದೇವೆ. ಮತ್ತೆ ಇತ್ಯಾದಿ ಎಲ್ಲ ಸ್ವಚ್ಛಗೊಳಿಸ್ತೇವೆ. ಟಾಯ್ಲೆಟ್ ನಾವಲ್ಲ, ಮಕ್ಕಳೇ ಸ್ವಚ್ಛ ಮಾಡ್ತಾರೆ. ನಿಮಗೆ ಸ್ವಚ್ಛ ಮಾಡಲಿಕ್ಕೆ ಸಣ್ಣ ಇರ್ತದೆ. ಹೌದಾ? ಜೋಕ್ಲೆ ಬೇಕು ಅವನು ಪಾಪ ಜೋಕ್ಲು ಬಂದದ್ದೇ ಇರ್ಲಿಕ್ಕೆ. ಹಾಗೂ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ನಮಗೆ ಸಹಕರಿಸಿದ ಎಲ್ಲರಿಗೂ ಧನ್ಯವಾದ ಹೇಳ್ತಾ ಇದ್ದೀನಿ. ಮೇನ್ ಇರ್ಲ ಬರ್ಪೂಜೆ ಅವಡು ಯಂಗ್ ಫ್ರೆಂಡ್ಸ್ ಇನಿ ಈ ಕಾರ್ಯಕ್ರಮಗೂ ಅಧ್ಯಕ್ಷ ಸ್ಥಾನ ಹೊಡಿತಿನ ತಿಮ್ಮಣ್ಣಿ ರೆಡ್ಡು ಪಾತ್ರ ಬರ್ಚಿ ಯಾವಿ ಆ ರೆಕಡ ಪಾತಿರ ದಿನ ಅನೆ ಬರಬರ ಪಂಡರತ್ತ ಇರು ಕೂಡ ಅನಡದಾಯಿ ಅತ್ತ ಬಂಡ ಯಾನ್ ಗೌರವ ಅಧ್ಯಕ್ಷ ಅತ್ತ ಮುಗುಲ್ ಕ್ಲಬ್ ದಾಗ ಪೂರ ಕೋಡ ಇಲ್ಲಡ ಬಂದದ್ದು ಬಂಡಾರ ಒಂಜಿ ರಡ್ಡು ಪಾತೆರ ಒಂಜಿ ಬುದ್ಧಿವಾದ ಪಾ ನೋಡಿ ಎಂಚಿನ ಬುದ್ಧಿ ಇರ್ನ ಬುದ್ಧಿ ಹಾಕ್ಲಿ ಗೊತ್ತು ತಾಂಡಲ ಕೂಡ ಇರೇನ್ ಪ್ರಚಾರ ಪೂರ ಬಂತಾರ ದೇವನ್ನ ನಾನು ನಿಕ್ಲಿ ಪ್ರೋಗ್ರಾಮ್ ಒಯ್ತಾರ ನಾನ ಅಕುಲಿತ ಒಂದು ಮಧ್ಯವರ್ಜನ ಶಿಬಿರದ ಸಂವಾದ ಕಾರ್ಯಕ್ರಮ ಇತ್ತು ಅಕ್ಲಿಗೆ ಮಂಡೆ ಚಾದ್ ಅಕುಲ್ ಶುರು ಮಲ್ಪನ ಚಾನ್ಸ್ ಉಂಟು ಲೈನ್ ಅದು ಬೇಗ ಮುಗಿಬ್ಲೆ ಬರೆದು ಕಣ ಇದ್ರೆ ನೆನಪಕ್ಕೆ ಬರೆದು ಕಣ ಇದೀನಿ ನಟ್ಟೆ ಮೇದು ಹೂಡಿದಿರ ಕತೆ ಬಾದ್ದೆ ಇರ್ ದಾದ ತಿಮ್ಮೆರೆ ಒಂಜಿ ಫಂಕ್ಷನ್ ಯಾಪಲ ಪೊರ್ಲು ಮಲ್ಪೆರದು ತಡ್ಡಿಗೆ ಕೆತ್ತಂಡಿಗೆ ಮಾಚಿಕಟ್ಟಾರನ್ನ ಮಾನ ಮರ್ಯಾದೆ ಸಾವುದ ಅವರ ದಿವಾಚನ ಅಕಲು ಮುಗಿಬರದು ಒಂದು ಮಾರಾರ ಮುಗಿಪಿಲೆ ಬೇಗ ನಿಂಗಳ ಕಾರ ದಿವಾಚ ಯಾನು ಒಂದು ಹೆಚ್ಚನೆ ಮುಗಿಪು ನೆಡ್ಡೆ ಅಂದ್ ಯಾನ್ ತೋಜಿನ ತೂಲೆ ಬಂದುಳೆ ಒಂಜಿ ಮದ್ಯಪಾನ ಪನ್ಪಿನ ಒಂಜಿ ವಿಷ ಜನಕ್ಲೇನು ಏತ್ತು ತೀರ್ಥಮಟ್ಟ ಕೊನಪುಂಡು ಆ ತೀರ್ಥಮಟ್ಟ ಪೋಯ್ ಕೂಡ ಅವೇ ಸರಿ ಸಾಲಿಗೆ ಬರಿಯರೆ ಏತ್ತು ಬಂಗಾಪುಂಡು ಬಂದು ಎಂಕ್ವೈರಿ ಆಗಿಂದಗನೆ ನೈಟ್ ಈರ್ಲ ನಿಂಗದು ಮಾರ ಎಂಕ್ಲ ಕ್ಲಬ್ದ ವತಿ ಇತ್ತೆ ಬಾಲಣ್ಣಗ್ಲ ಕೇಶವಣ್ಣಗ್ಲ ಒಂಜಿ ಪದಕೊನು ಗೌರವಾಧ್ಯಕ್ಷ ಬಾರಿ ಒದ್ದ ಹೋಯ್ತಾರ ನೀವು ಪ್ರೋಗ್ರಾಮ್ ಜನಕ್ಲೆ ಸಾಧಾರಣ ಪಂತಾರ ಗಂಗಸಾರ ಪರ್ಲ ದಾದ ಆಪುಂಡು ಗಂಗಸಾರ ಪರಿಯರ ಬಲ್ಲಿ ಪರ್ನ ಎಂಕ್ಲೆಕನೆ ಆಪುಂಡು ನಿಗುಲು ಪೂರ ಪಂತಾರ ಕೊರಪುಣ್ಣಿ ಕಡಮುಡ್ನೆ ಆತಿ ಕುಡಸ್ ಬೀಜಿ ಅಂತ ಕೆಲವು ಕತೆಕುಲು ಎಂಕಲನೆ ಕತೆಕುಲು ಮಲ್ಲಾತನು ಅವು ಕ್ಲಬ್ ಒಂದು ಬಂಡ ಇಂಚಿನ ಕ್ಲಬ್ಬುಲು ಗಲ್ಲಿ ಗಲ್ಲಿಡ್ಬಿಟ್ಟು ದಯಬನ್ನಾಗ ಇಂಗ್ಲೇನು ಗೆನ್ಪುಣಕುಲು ಹೆಜ್ಜೆ ನಿಗುಲೊಂಜಿ ಗೆಂತದು ಒಂಜಿ ಪದಕಾಲ ಒಂಜಿ ಕವರ್ಲ ಕೊರಿಯಾರತ್ತ ಕಾಸು ಅದ ಇದು ಪದಕ ಒಯ್ತಂದು ಪದಕವು ಮರ್ಯಾದೆ ಉಂಡ ನಿಜವಾದ ಪದಕ ಕರ್ಬದ ಇದು ಬಂಗಾರದ ಕೋಟಿಂಗ್ ಕರ್ಬದಕ್ಕೆ ಬಂಗಾರದ ಕೋಟಿಂಗ್ ಎಂಚಿನ ನಾಚಿಕೆಟ್ಟಿನ ಸನ್ಮಾನ ಏನಿಗೆ ಅದೊಂದು ಸನ್ಮಾನ ಮಲ್ಪುನಾಗಲ್ಲ ಒಂಜಿ ಯೋಗ್ಯತೆ ಎತ್ತಿನಗಳ ಆಪಲ ಸನ್ಮಾನ ಮಲ್ಪ ಈ ಜನ ಎಂಕಲ್ನ ಮೇರು ನಾಯಿ ಒಟ್ಟಿಗೆ ಜೈದಿನಿ ಈ ಜನ ಪಡ್ದು ಪುನಗ ಈ ಜನ ಮುಸುಲ್ ನಾಯಿ ಪಡಿಕೆ ಇದ್ದೀನಿ ಅಂಚಿನ ಯೋಗ್ಯತೆಗಳ ಸನ್ಮಾನ ಮಲ್ಪ ಕರ್ಬದ ಪದಕದ ಸಾವಂದು 2 kg ಕರ್ಬನ್ ಮಲ್ಲೇಜ್ ಪೊಯ್ ಧನ್ಯವಾದ ಬರ್ಪಂಗಳು ಅವಸ್ಥೆ ಪನ್ಪುಂಡಮ್ಮ ಒಂಜಿ ಮನುಷ್ಯಗ ಒಂಜಿ ಜನಕ್ಲೆಗ್ ಒಂಜಿ ಸಂದೇಶ ತಿಕ್ಕೊಡೊಂದು ಮುಕ್ಲೆನ್ ತರ್ಪಾದೀನಿ ಮಾರ್ರೆ ಆಕಲು ಒಂಜಿ ಬರ್ತಿನ ಬುಡ್ತಿನಾಕ್ಲೆ ಎಂಚ ಒಂಜಿ ಜನಕ್ಲೆಗ್ ಬುಡಿಬಕ್ಕ ಎಂಕಲ್ನ ಜೀವನ ಎಂಚ ಸುಧಾರಣೆ ಆಂಡ ಇನ್ನು ತೆರಿಪಾರ ಬರೋದು ಒಂಜಿ ಎಂಕಲ್ನ ಯಂಗ್ ಫ್ರೆಂಡ್ಸ್ ಮಲ್ದೀನಿ ಪ್ರಯತ್ನ ಆಕಲು ಮಾರ್ರೆ ಬಗ ಈರ್ಲೊಂಜಿ ಎಂಚಿನ ಮಾರ ಈರ್ಬಕ ಆ ನಾಯಿ ಬರೋ ಮೋನೆ ಪಡಿಕೆ ಆಗ್ತೀನಿ ದಾಯ ಪನ್ನೆರಡು ಯಾನೊಂಜಿ ಜ್ಯೂಸ್ ಇಟ್ಟು ಬಂಡನಿ ಹಾಗೆ ಮೂಜಿ ಮೂರು ಸರ್ತಿ ಪೋದು ಜ್ಯೂಸ್ ಪರ್ಲೆಗ ಪರ್ದು ಹೆಂಗೆ ನಾಯಿಗೆ ನೆರ್ಲಗ ನೆರ್ದಲ್ಲ ಪದಕೊಂಡು ನೆಲಕ್ಕಾಗದು ಹೋಯ್ನಿ ಓಡ ಸಮಾಜ ಬುದ್ಧಿ ಮನ್ಪುನ ಬೇಲೆ ಓಡ